ಕೊಡೆ ಸಂತೆ ಹಿಡ್ಕನ ದಿನ ಬಸಳೆ ಕಟ್ಟಿಗೆ 40 ರೂಪಾಯಿ ಕೊಡ್ತೆ ಅತತ್ತು ಅವು ದುಂಬು 40 ರೂಪಾಯಿ ಇತ್ತೆ ಕಟ್ಟಿಗೆ 70 ರೂಪಾಯಿ ಕೊಡ್ತೆ ಹಾಯ್ ಮಾತೆರೆಗ್ಲ ಎಂಚೊಲ್ಲರು ಇನಿದಾದ ಗೊತ್ತುಂಡಿ ನೀನಿ ಬಸಳೆ ಬಕ ಮರುವೈದಲ ಕಜಿಪ್ ಮಲ್ತೊಂದುಲ್ಲೆ ಬಸಳೆ ಬಕ ಮರುವೈದಲ ಸೂಪರ್ ಕಾಂಬಿನೇಷನ್ ಅತಿ ಐಕೆ ನೀನಿ ಬಸಳೆ ಬಕ ಮರುವೈದ ಕಜಿಪ್ ಮಲ್ತೊಂದುಲ್ಲೆ ಐಕಿತ್ತೆ ಒಂದು ಇಂಗ್ರೀಡಿಯೆಂಟ್ಸ್ ಮತ್ತು ದಾದ ಬೋರ್ಡ್ ಒಂದು ರೆಡಿ ಮಲ್ಪು ಬಲೆ ಫಸ್ಟ್ ಒಂದು ಇಂಗ್ರೀಡಿಯೆಂಟ್ಸ್ ಮತ್ತು ರೆಡಿ ಮಲ್ಪುಗ ಬಕ್ಕ ಒಂದು ಬಸಳೆಲ್ಲ ಮರುವೈಲ್ಲ ಕಟ್ ಮಲ್ಪುಗ ರೂಕಿತ್ತೆ ಉದ್ದ ಮುಂಚಿಲ ಕುದ್ದ ಮುಂಚಿಲ ದೆತ್ತೊಂದೆ ಎಂಟೆ ಎಣ್ಣೆಟು ಫ್ರೈ ಮಲ್ಪು ಸೂರ್ಯನ ಎಣ್ಣೆ ಪಾಡುವೆ ಫ್ರೈ ಮಲ್ಪರೆ ನೆಕ್ಸ್ಟ್ ಕೊತ್ತಂಬರಿ ಪಾಡುಡು ಅರ್ಧ ಚಮಚ ಜೀರಿಗೆ ನೆಕ್ಸ್ಟ್ ಅರ್ಧ ಚಮಚ ದಾಸೆಮಿ ಚೂರು ಮೆಂತೆ ಚೂರು ಓಮ ಮಾತೆಲ್ಲ ಚೂರು ಫ್ರೈ ಮಲ್ಪೊಡು ಒಟ್ಟಿಗೆ ಚೂರು ನೀರುಳ್ಳಿ ಒಂತೆ ಪುಲಿ 5 ಬೆಳ್ಳುಳ್ಳಿ ಚೂರು ತಾರಾಯಿ ಪಾಡೊಂದುಲ್ಲೆ ಚೂರು ಮಂಜಲ್ದ ಪೊಡಿ ನಾನು ಮಾತೆಲ್ಲ ಕಡೇರೆ ಪಾಡುನು ಇತ್ತಾನ್ ಮಸಾಲಾನ ಕಡೇರೆ ಪಾಡಿಯೆ ಆತ್ನೆಟವು ಕಡೇನಿಟ ಮುಲ್ಪ ಬಸಳೆಯನ್ನು ಕಟ್ ಮಲ್ತದು ಮರುವಾಯಿನ ಕ್ಲೀನ್ ಮಲ್ತದು ದೀಕ ಆತ್ನೆಟ ಬಾಯ್ ಇಂದೇ ಬಸಳೆಯನ್ನು ಮೂರ್ದು ಕಂತೆ ಇತ್ತೆ ಒಂದು ಬಸಳೆಯನ್ನು ಬೇಯರೆ ದೀಕ ಅಲ್ಲದ ತಪ್ಪುನು ಬಕ್ಕ ಪಾಡ್ಗ ಆತ್ನೆಟ ಒಂದು ದಂಟು ಮತ ಬೇಯರೆ ದೀಕ ಇತ್ತೆ ಬಸಳೆ ಅರ್ಧ ಬೇಯಿಂಡಿತ್ತೆ ಯಾನು ಮರುವಾಯಿ ಪಾಡೊಂದುಲ್ಲೆ ತಪ್ಪು ಪಾಡೊಂದುಲ್ಲೆ ತಪ್ಪು ಮಸ್ತುಂಡು ತಪ್ಪು ಎಡ್ಡೆ ಪುನು ಕಜಿಪುಡು ಮಸ್ತ್ ಇತ್ತುಂಡ ದೇಯಿತೆ ನರೆಪ್ಪು ಪಾಡೊಂದುಲ್ಲೆ ಶೋ ಕರೆಪುನು ಮಿಕ್ಸ್ ಮಲ್ಪೊಡು ಉಪ್ಪು
ಎಷ್ಟು ತೂತು ಉಪ್ಪು ಪಾಡೋಡು ಒಂದು ಚೂರು ಚಪ್ಪೆ ಆತಂಡ ಐಕೆ ಉಪ್ಪು ಪಾಡೋದಿಲ್ಲ ಒಂಜಿ ಬಿಸಾಲೆ ಮರುವಾಯ್ದ ಕಜ್ಜಿ ಕೊಡೆ ಸಂತೆದು ಕನದಿನ ಬಸಲೆ ಕಟ್ಟಿಗೆ 40 ರೂಪಾಯಿ ಕೊಡ್ತೆ ಹತ್ತತ್ತು 40 ರೂಪಾಯಿ ಹತ್ತು ಅವು ದುಂಬುದ 40 ರೂಪಾಯಿ ಇತ್ತೆ 70 ರೂಪಾಯಿ ಕೊಡೆ ಸಂತೆಡು ಕನದಿನ ಬಸಲೆ ಕಟ್ಟಿಗೆ 70 ರೂಪಾಯಿ ಕೊಡ್ತೆ ಕೊಡೆ ಸಂತೆಡು ಕನದಿನ ಬಸಲೆ ಕಟ್ಟಿಗೆ 70 ರೂಪಾಯಿ ಕೊಡ್ತೆ ಅಜಾವೇ ಯಾನು आजावे यान मरवाईला पाड आजावे यान मरवाई पाड मातेरला बाले बसालद कजी पेन्ना बसालद कजी पेंक बसालद कजी पेंक कोडद बसालद कजी पेंक बसालद कजी पेंक कोडद बसालद कजी पेंक ಅವು ಮಕ್ಕ ಇನ್ನಿಲ್ಲ ಬರ್ತು ವಾವ್ ಸೂಪರ್ ಮತ್ತೆ ಯಾನೊಂಚೂರು ಬೇಸೊಪ್ಪು ಪಾಡೊಂದುಲ್ಲ ಓಕೆ ಇತ್ತ ಕಜಿ ಪಾತನ ನೆತ್ತ ರುಚಿ ಎಂಚಾತನಂದು ತೂಕ ಇತ್ತ ತುಲೆಯನ ಜಡ್ಜ್ ಬಸ್ ಬತ್ತೇರೆ ಟೇಸ್ಟ್ ತುಯರೆ ತುಲೆನೆ ಓಕೆ ಮೌಲ್ಯ ಮಂತಿನ ಬಸಳೆ ಬಕ್ಕ ಮರುವೈದ ಕಜಿಪುದ ಟೇಸ್ಟ್ ಅವು ಇಂಚ ತೂಪನೇಕಲ ವನಸ್ತೊಟ್ಟಿಗೆ ಪಾಡ್ದತೀನಿ ವನಸ್ ಮಂತಾರೆ ನೆಂಟಾಪಿನಿ ಅಂಚ ಕಜಿಪುರ ರೆಡಿ ಆಂಡ್ ಸೊ ಮೊಲ್ಲ ವನಸ್ಲಾಂಡ್ ಇತ್ತೆ ಯಾನ್ ವನಸ್ ಮಂತ್ಪೆರ ಬರ್ತೀನಿ ತೂಕ ಎಂಚಾದ ನಂದು ಓಕೆ ಕಜಾರಿತ ಉಪ್ಪುದೊಟ್ಟಿಗೆ ಬಸಳೆ ಬಕ್ಕ ಮರುವೈದ ಕಜಿಪು ಬಾರಿ ಶೋಕದೊಂದು ಕಾಂಬಿನೇಷನ್ ಸೊ ಎಂಚ ಮಂತನೆಲ್ಲ ಎಡ್ಡೆ ಹಾಪುಂಡು ಈ ಕಜಿಪು ಬಸಳೆದ ಅಂಚ ಬಕ್ಕ ಮೌಲ್ಯ ಮಂದಿನ ಕಜಿಪು ತೂಕ ಎಂಚಾತ್ ನಂದು ಬಾರಿ ಲೈಕ್ ಆತಂಡು ಸೈಡ್ ಉಡುಂತುಡು ಯಾನಿ ಅಲ್ಲಿಗೆ ಪಂದು ಕೊರ್ಪಿನಿ ಅಲ್ಲಿ ಮಂತೊಂದಿತ್ತಲು ಅಲ್ಲಿಗೆ ಅಡಿಗೆಡು ಇಂಟ್ರೆಸ್ಟ್ ಅಂಚ ಒಂಚೂರು ಬರೀಡ್ ಪಂದು ಕೊರ್ಪಿನಿ ಅಲ್ಲಿ ಮನ್ಪೋಲು ನಿಕ್ಲೆಡ ವೀಡಿಯೋನು ಶೇರ್ ಮನ್ಪುನ ಆತೆ ಸೊ ಇಷ್ಟಾಂಡು ಒಂಜಿ ಲೈಕ್ ಮನ್ಪುಲೆ ಅಲ್ಲಿಗೆಲ ಒಂಜಿ ಇಂಟ್ರೆಸ್ಟ್ ಅಡಿಗೆಡು ಅಂಚ ಅದು ಒಂಚೂರು ಪೊರ್ತು ಟೈಮು ಎಂಕ್ಲ ಕೊರ್ಪಲ ಅಲ್ಲಿ ಹೆಲ್ಪ್ ಮನ್ಪೋಲು ಎಂಕ್ಲ ಹೆಲ್ಪ್ ಮಂತಿಲ್ಲ ಕಾಪುಂಡು ಬಕ್ಕ ಅಲ್ಲಿಗೆಲ ಒಂಜಿ ಕಲ್ತಿಲ್ಲ ಕಾಪುಂಡ ತಂದ ಆತೆ ಸೊ ಈ ವಿಡಿಯೋ ಇಷ್ಟ ಒಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಬಕ್ಕ ಏರ್ ಪೊಸತು ಒಂದುಲರ್ತುಲೆ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಲ್ಲಿಗಂತೂ ಬಾರಿ ಖುಷಿ ಯಾನ್ ಮಂದಿನ ಕಜಿಪು ಅಂತ ಅಂಚ ಎಡ್ಡೆ ಆತಂಡು ಲೈಕ್ ಆತಂಡು ಅಂಚನೆ ಈ ವಿಡಿಯೋ ಇಷ್ಟ ಒಂಜಿ ಲೈಕ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಮನ್ಪೋಚು ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವ ಬಾಯ್.